ಹಾಯ್ ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಫ್ರೈಡೇ ನಿಕ್ಕನೆ ಗೊತ್ತುಂಡು ಫ್ರೈಡೇ ಇನ್ನ ಫೇವ್ರೆಟ್ ದಿನ ಬೊಕ್ಕ ಇಂಕೊಂಚ ಇನ್ನಿದಾದನ ಒಂಜಿ ಸ್ಪೆಷಲ್ ಫೀಲಿಂಗ್ ಏಪಲದಲ್ಲೇ ಕನೆ ಇನ್ನಿತ್ತ ದಿನದಾದನ ಒಂಜಿ ತರ ಫ್ರೆಶ್ ಆಗಿ ಶುರು ಮಲ್ತದೆ. ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಇತ್ತೆ ಕಿಚನ್ ಒಂಚ ಆತ ಬೇಲೆ ಉಂಟು ಗೊತ್ತು ನತ್ತೆ ಕಿಚನ್ ದಾದ ಬೇಲೆ ಉಂಟು ಕಜಿಪು ಮಲ್ಪೊಡು ಅವ ಆಯಿ ಬೊಕ್ಕ ದೇವೆರ್ನ ಕೊನೆ ಕ್ಲೀನ್ ಮಲ್ಪೊಡು ದೇವೆರ್ನ ನಿಂಪಲೆ ಮಾತ ಪುಲಿತ ನೀರು ಪಾಡ್ದಿ ಇದು ಪೀತಾಂಬರಿ ದೆಕ್ಕದು ದೇವೆರ್ನ ಕೊನೆ ಒಂಜಿ ಫ್ರೆಶ್ ಲುಕ್ ಕೊರ್ಕ ಸೊ ಶುರು ಮಲ್ಪುಗ ಇನ್ನಿತ್ತ ವಿಡಿಯೋ ಇದೆ ತೋಜುಲ ಏತು ಮಲ್ಲ JCB ಪೋಂದು ಕರೆಕ್ಟ್ ಆಗಿ ವಿಡಿಯೋ ಮಲ್ಪುನಾಗ ಒಂದು ಪೋಂದಿತ್ತು ಐ ಕಡೆಗೆ ವಿಡಿಯೋ ಶೂಟ್ ಮಲ್ತೆ ತುಯರ ಇತ್ತೆ ಯಾನ ಸಾಂಬಾರ್ ಪುಡಿ ದೆತ್ತದಿ ಒಂದು ಲೆಕ್ಕಜಿಕು ಮಾತ ಆಂಡ್ ಕ್ಯಾಮರಾದ ಪೊಸಿಷನ್ ಸರಿ ಉಂಡ ಒಂದಿತ್ತ ಬಗ್ಗೆ ಕಾನ್ಸಂಟ್ರೇಟ್ ಮಲ್ತು ಸಾಕಾಡು ಬ್ಯಾಕ್ ಕ್ಯಾಮರಾ ಐನೂರು ದಸರಾ ఒక ಲೆಫ್ಟ್ ಹ್ಯಾಂಡೆಡ್ ಹೊಸ ಕೊಂಚ ಅಭ್ಯಾಸ ಇತ್ತೆ ಅಂಚ ಕಜುಪು ಆಂಡ್ ಬರ್ಪೆ ಸೆಟ್ಟುದ ಇತ್ತೆ ನನ್ನ ದೇವೇರ್ನ ಕೊನೆ ಕ್ಲೀನ್ ಮಲ್ಪುನ ಕಾರ್ಯಕ್ರಮ ಶುರು ಮಲ್ಪುದ ಅವೆಲ್ಲ ಕ್ವಿಕ್ ಅದು ಬಟ್ ಯು ಶುಡ್ ಲುಕ್ ಎಟ್ ಮೈ ಕಿಚನ್ ಏತು ಗಜ ಬಿಜಿ ಉಂಡು ಅಣ್ಣ ಮಲ್ಲೇಜು నేను ಮಾತ ಕ್ವಿಕ್ ಅದು ಸೆಟ್ ಮನ್ಪೆ ಸೆಟ್ ಆಯ್ ಬೊಕ್ಕದ ಒಂಜಿ ಲುಕ್ ತೋಚ್ಪಾವೆ ತೂವೊಂದು ಪ್ಲೇಡಿಗೆ ಓಕೆ ಇತ್ತೆ ತೂಲೆ ಕಿಚನ್ ಏತು ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಆಂಡ್ ಇತ್ತ ಕಿಚನ್ ತೋರೆ ಏತು ಖುಷಿ ಆಪುಂಡು ಇಂಚನೇ ಉಪ್ಪಡಪ್ಪ ಅಂದು ಎನ್ನು ಮಾತ್ರ ಇಂಚೊಪ್ಪುಜಿ ಮಧ್ಯಾಹ್ನ ನನಗ ಪಿರ ಫುಲ್ ಚಲ್ಲ ಬೆನ್ನೆ ಅದುಪ್ಪುಡು ಎನಿವೇಸ್ ಇದು ಟೈಮ್ ಬರ್ತದು 11 ನನ್ನ ಬಾಕಿದ ಕೆಲಸ ಪೂರ ಶುರು ಮಲ್ಪೊಡು ಒಂಜಿ 5 ಮಿನಿಟ್ಸ್ ಫಾಸ್ಟೇ ಉಂಡು 11ಗೆ ನನ್ನೆಲ್ಲ 5 ಮಿನಿಟ್ಸ್ ಉಂಡು ಹಾಂ ಕಿಚನ್ದ ಕೆಲಸ ಆಂಡ್ ಬಾಯ್ ಕಿಚನ್ ಬೊಕ್ಕ ತಿಗ್ಗ ಮಧ್ಯಾಹ್ನ ಬಯ್ಯದ ಪೂಜೆಗೆ ಮಾತ ಸಿದ್ಧತೆ ಆಂಡು ಯಾನ್ ಏಪಲ ಅಂಚೆನೆ ಫ್ರೈಡೇ ಬಯ್ಯ ಪೂಜೆ ಮಲ್ಪುನೆ ದುಂಬು ಕಾಂಡೆ ಅಥವಾ ಮಧ್ಯಾಹ್ನದೊಲೆ ದೇವರನ ಕೊನೆ ಫುಲ್ ಸೆಟ್ ಮಲ್ತು ದೀಪೆ ಅಪಗ ನಮ್ಮ ಬಯ್ಯಗ್ ಕ್ವಿಕ್ ಆದು ದೇವರಿಗೆ ದೀಪ ಪತ್ತಾವ್ಲಿಯತೆ ಐಗೋಸ್ಕರ ಅಂಚೆನೆ ಐತೆ ಬಯ್ಯ ಆಜಿ ಗಂಟೆ ಆತನು ಕರೆಕ್ಟ್ ಆದ ಆಜಿ ಗಂಟೆಗೆ ದೇವರಿಗೆ ದೀಪ ಪತ್ತಾದ್ಲ ಆಂಡು ಇಂಚ ದೇವರನ ಕೊನೆ ತೋರೆ ಇಂಕಂತೂ ಮನಸ್ಸಿಗೆ ಮಸ್ತು ಖುಷಿ ಆಪುಂಡು ಅಂಚೆನೆ ಒಂಜಿ ಪಾತೆರ ಕೋಪಡು ಪಾತೆರುಂಡ ಗುಣ ಕಳಿಯೋನ್ವಾ ಜಾಸ್ತಿ ಪಾತೆರಿಂದ ಶಾಂತಿ ಕಳಿಯೋನ್ವಾ ಅನಗತ್ಯವಾದ ಪಾತೆರಿಂದ ಕೆಲಸ ಕಳಿಯೋನ್ವಾ ಅಹಂಕಾರಡು ಪಾತೆರಿಂದ ಪ್ರೀತಿ ಕಳಿಯೋನ್ವಾ ಸುಳ್ಳು ಪಾತೆರಿಂದ ಪುದರ್ ಕಳಿಯೋನ್ವಾ ವೇಗವಾದ ಪಾತೆರಿಂದ ಅರ್ಥ ಕಳಿಯೋನ್ವಾ ಪ್ರೀತಿಡು ಪಾತೆರಿಂದ ಮಾತೆಲ್ಲ ಗಳಿಸೋನ್ವಾ ನಿಕುಲಿತ ಡಿಸೈಡ್ ಮಲ್ಪಲೆ ಇಂಚ ಪಾತೆರುಡೊಂದು ಪ್ರೀತಿಡ ಕೋಪಡ ಜಾಸ್ತಿ ಪಾತೆರುಡ ಅನಗತ್ಯವಾದ ಪಾತೆರುಡ ಅಹಂಕಾರಡು ಪಾತೆರುಡ ಸುಳ್ಳು ಪಾತೆರುಡ ವೇಗವಾದ ಪಾತೆರುಡ ಅಂದು ಒಂದಿತ್ತೆ ನೆಕ್ಸ್ಟ್ ಡೇ ಸ್ಯಾಟರ್ಡೇ ತರೇಕ್ ಯಾನ್ ಎಣ್ಣೆ ಪಾಡ್ದೆ ಕಾಣೆನೆ ಪಾಡ್ದೆ ಬಟ್ ಹೆಡ್ ಮಸಾಜ್ ಇತ್ತೆ ಕೊರೊಂದುಲ್ಲೆ ಕಾಣೆಂಗೆ ಒಂಚೂರು ಪುರ್ಸೋತಿತ್ತಿಜಿ ಐಗೋಸ್ಕರ ಇತ್ತೆ ಹೆಡ್ ಮಸಾಜ್ ಕೊರೊಂದುಲ್ಲೆ ಹೆಡ್ ಮಸಾಜ್ ಇಸ್ ಕಂಪಲ್ಸರಿ ಅಂಚನೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಿಕಲ್ ನೋಟು ಶೇರ್ ಮಲ್ಪರೆಗುಂಡು ಎನ್ನ ರೀಸೆಂಟ್ ಅದು 1 ಮಂತ್ದ ದುಂಬು ಒಂಜಿ 5 to 6 months ಟೈಮ್ ಉಂಡತೆ ಹಿಂಗೆ ಮಸ್ತ್ ಹೇರ್ ಫಾಲ್ ಆವೊಂದಿತ್ತು ಬೊಕ್ಕ ಏತೇ ಶಾಂಪೂ ಪಾಂಡಲ ತರೆಡ್ದು ಎಣ್ಣೆನೇ ಪೋವೊಂದಿತ್ತಿಜಿ ಅರ್ಧ ಬಾಟಲ್ ಖಾಲಿ ಆಂಡಲ ಬೊಕ್ಕಲ ತೂಪೆ ಎಣ್ಣೆ ಪೋದೆ ಪುಜಿ ತರೆಟ್ ಮಸ್ತು ಆಯ್ಲಿ ಆವೊಂದಿತ್ತು ಬೊಕ್ಕ ಹೇರ್ ವಾಶ್ ಆಯ್ನ ವೆರಿ ನೆಕ್ಸ್ಟ್ ಡೇ ಎನ್ನ ಸ್ಕ್ಯಾಲ್ಪುಡ್ದು ಅದನ್ನ ಕುರೆ ತಿಕ್ಕಿ ಲೆಕ್ಕ ಆವೊಂದಿತ್ತು ಮಸ್ತ್ ಇಚ್ಚಿಂಗ್ ಆವೊಂದಿತ್ತು ಯಾನ್ ಬೊಕ್ಕ ಡಿಸೈಡ್ ಮಲ್ತೆ ಓಕೆ ಒಂದು ಯಾನ್ ಶಾಂಪೂ ಯೂಸ್ ಮಲ್ತೊಂದು ಪುನೆಟ್ಟು ಒವ್ವ ಒಂಜಿ ಕಂಟೆಂಟ್ ಎಂಕ ಆವೊಂದಿಜ್ಜಿ ಡಿಸೈಡ್ ಮಲ್ತದು ಶಾಂಪೂ ಚೇಂಜ್ ಮಲ್ತೆ ರೀಸೆಂಟ್ ಅದು ಯಾನ್ ಯೂಸ್ ಮಲ್ತೊಂದು ಪುನು ಡವ್ ದಕ್ಕಲ್ನ ಹೇರ್ ಫಾಲ್ ರೆಸ್ಕ್ಯೂ ಶಾಂಪೂ ಒಂದು ನಿಜವಾದ್ಲ ಹೇರ್ ಫಾಲ್ ರೆಸ್ಕ್ಯೂವೆ ಎಂಕಿತ್ತಿನ ಮಾತ ಪ್ರಾಬ್ಲಮ್ಸ್ನ ಸಾಲ್ವ್ ಮಂತದುಂಡು ತರೆಟಿತ್ತಿನ ಎಣ್ಣೆ ಪೋವೊಂದುಂಡು ಆಯ್ಲಿ ಸ್ಕ್ಯಾಲ್ಪ್ ಪೋತುಂಡು ಎನ್ನ ದುಂಬು ಎಂಚ ಇತ್ತುಂಡು ಎನ್ನ ಹೇರ್ ಅಂಚೆನೆ ಆತುಂಡು ಹೇರ್ ಫಾಲ್ ಕಡಿಮೆ ಆತುಂಡು ಮಸ್ತ್ ಕಡಿಮೆ ಆತುಂಡು ಉಂದುವೇ ಶಾಂಪೂ ಯಾನ್ ದುಂಬು ಯೂಸ್ ಮಲ್ತದೆ ಡವ್ ಶಾಂಪೂ ಎಂಕ ಆವೊಂದೇ ಇತ್ತು ಐಡ್ದು ಹೇರ್ ಫಾಲ್ ಜಾಸ್ತಿ ಆವೊಂದಿತ್ತುಂಡು ಬಟ್ ಹೇರ್ ಫಾಲ್ ಉಪ್ಪುನಾಗ ಯೂಸ್ ಮಲ್ದಿನೆಕ್ ಈ ಶಾಂಪೂ ಎಂಕ ಮಸ್ತ್ ಹೆಲ್ಪ್ ಮಲ್ತದುಂಡು ಟ್ರಸ್ಟ್ ಮೀ ಒಂದು ಎಂಗೆ ಮಸ್ತ್ ಹೆಲ್ಪ್ ಮಲ್ತದುಂಡು ಎನ್ನ ಮಾತ ಪ್ರಾಬ್ಲಮ್ಸ್ಲ ಎನ್ನ ಕುಜಲ್ ಇತ್ತಿನ ಮಾತ ಸಮಸ್ಯೆಲ್ಲ ಸಾಲ್ವ್ ಮಂತದುಂಡು ಓಕೆ ಇದು ಹೆಡ್ ಮಸಾಜ್ ಆಂಡ್ ಸೊ ನೆಕ್ಸ್ಟ್ ಮೀ ಪುನು ಈಗ ನಾವು ಖುಷಿಯ ಮೈಂಡ್ ವಾಯ್ಸನ್ನು ಹೇಳುವ ಸಮಯ ಆಯ್ ನನ್ನೆಲ್ಲ ಬೈದುಚೆ ಆಯ್ನ ಕಾತು ಎಂಕ ಸಾಕಾಂಡು ಇತ್ತೆ ಬರಡು ಉಂಡಾಗಿತ್ತೆ ಆಯ್ತೆ ಬರಡು ಆಯ್ನ ತಿಂದಿದ್ದು ಸರಿ ಇಜ್ಜಿ ತಿಂಪುಜಿ ಆಯ್ನ ಕಟ್ಟಬಾಡ್ವೆ ಎನ್ನ ಬರೀ ಇಟ್ಟೆ ಕಟ್ಟಬಾಡ್ವೆ ಆಯ್ನ ನೊಟ್ಟೆ ಪೋಡು 4 ದಿನ ಅಪ್ಪಕ ಬುದ್ಧಿ ಬರ್ಪುಣು ಇಡೀ ದಿನ ಕಾರ್ಪತ್ತೊಂದು ತಿರ್ಗುನು ಏನಂದು ಕಾಪವನು ಏತ್ ಕಾಪುನು ಇಡೀ ಕತ್ತಲೆ ಆಯ್ತನು ಲೋಕ ಇಡೀ ಕತ್ತಲೆ ಆಯ್ತನು ಪೂರ ಜಪ್ಪುನ ಟೈಮ್ ಆಂಡು ಎಂಕ ಕಾಪುನೇ ಅಂಡು ಬೈಕ್ ತಲ್ಪ ಕುಳ್ಳುನಲ್ಲ ಕಾಪುನಲ್ಲ ವೆನ್ ನನೆಲ್ಲ ಬೈದುಜೆ ಭಾಷೆ ಇಜ್ಜಿ ಜನಗಳಿಗೆ ಭಾಷೆ ಇಜ್ಜಲ್ಲ ಏತ್ ತಿರ್ಗುವ ನನೆಲ್ಲ ತಿರ್ಗೊಂದಿಲ್ಲ 10 ಗಂಟೆ ಅಂಡಲ್ಲ ಪೂರ ಇಲ್ಲಕ್ಕೆ ಪೋಯರಿ ಇಂಬೆವರಿ ಬೈದುಜೆ ಬರಾಡು ಉಂಡು ಆಯ್ ಉಂಡಿನಿ ಶೀರ ಉಂಡು ಶೀರ
ಖುಷಿನ ಮೈಂಡ್ ವಾಯ್ಸ್ ಏತು ಕಾಪುನ್ ಮಾರೆಯ ಒಂತೆ ಜೆಪ್ಪುಗ ಒಂಚೂರು ಕುಲ್ಲುಗ ಒಂಚೂರು ನಿದ್ರೆ ಮಲ್ಪುಗ ಒಕ್ಕ ಬರುವೆ ಬತ್ತಿ ಒಕ್ಕ ಉಂಡು ಕ್ಲಾಸ್ ಆಯ್ಗು ನೆರ್ಪು ನನ್ನ ನೆರಡೆ ತುಲೆ ಬರಿತ ಇಲ್ಲದ ಕುಲ್ಪುರಲ್ಲಿ ಹಾಕ್ಕೊಡು ಆತು ನೆರ್ಪೆ ವೇಲೆ ಜಿಂಕ್ ಟೈಮ್ ಪಾಸ್ ಮೊಕುಲೊಂಜಿ ಲೈಪ್ ಜೆಪ್ಪು ನತ್ತು ಇಡೀ ದಿನ ಮೂರ್ತಿ ಮೊಬೈಲ್ ಬತ್ತೊಂದು ಎನ್ನ ಮೈಂಡ್ ವಾಯ್ಸ್ಗೆ ಮೊನ್ನ ಕರ್ಮ ಮೊನ್ನ ಏಯ್ ಏಪೋದೆ ಆಯ್ತಾ ಮೈಂಡ್ ವಾಯ್ಸ್ ಅಲ್ಲೆತ್ತುಂಡ ಎನ್ಪು ನಾನು ಇಜ್ಜಿ ಯಾನೊಂಜಿ ವೇಸ್ಟ್ ಎತ್ತಿನೆಕ್ ಖುಷಿ ಬತ್ತೇನಾ ಅದನ ಶಬ್ದ ಅಂಡ್ ಬತ್ತೇನಾ ಪಟಾಕಿ ಬತ್ತೆ ಬತ್ತೆ ಓ ಬತ್ತೆ ಶಬ್ದ ಬೊಕ್ಕಲಾಗಿ ಅತ್ತು ಪಟಾಕಿ ಓ ಮೈ ಗಾಡ್ ಹಾ ಪಟಾಕಿ ಹಾಕಿನೆಕ್ ನಮ್ಮ ಮೂಲೆ ಗುಂಪಾತ ಇತ್ತೆ ನಮ್ಮ ಮೈಂಡ್ ವಾಯ್ಸ್ ವರ್ಕ ಹೊಂದಿಚ್ಚಿ ಎನ್ನ ಮೈಂಡ್ ವಾಯ್ಸ್ ವರ್ಕ ಹೊಂದಿಚ್ಚಿ ಪಟಾಕಿ ಹಾಕೊಂದುಲ್ಲೇರು ಎಂಚಿನ ದೀಪಾವಳಿನ ಇಡೀ ದಿನ ಅಲ್ಲೊಲ್ಲೊಲ್ಲೊಲ್ಲೊಲ್ಲ ಎನ್ನ ಎ ಬೈದು ಜೆ ಎಂಕು ಪೋಡಿಗೆ ಆಪುಂಡು ಇತ್ತೆ ನಿಕ್ ನಮ್ಮನೇ ಗತಿ ಅವ ಯಾನ್ಲ ಆಯ್ಲ ಗತಿ ನಿಕ್ ಯಾನ್ಲ ಆಯ್ಲ ಗತಿ ತುಕಾಗೆ ಇತ್ತೆ ಮೈಂಡ್ ವಾಯ್ಸ್ ವರ್ಕ್ ಆವಡ್ ನಿನ್ನ ಪಾಪ ಎಲ್ಲ ತುಂಡ ಒಯ್ಯೋಯ್ಯೋಯ್ಯೋ ಅಯ್ಯೋಯ್ಯೋಯ್ಯೋ ಒಂದು ಏರಪ್ಪ ಪಟಾಕಿ ಬಿಡ್ಪುನು ಜೆಪ್ಪರೆ ಅಪ್ಪು ಜಮ್ಮ ಆಯ್ಕೆ ಬೋರ್ ಅವರೇ ಬಲ್ಲಿ ಎಂದು ನಮ್ಮ ಎಂಟರ್ಟೈನ್ಮೆಂಟ್ ಎಂಟರ್ಟೈನ್ಮೆಂಟ್ ಮತ್ತೆ ಎನ್ನನೇ ವಾಯ್ಸ್ ಬೋರ್ಡ ಅಲ್ಲ ಡಿಯರ್ ಬತ್ತೀನಿ ಎಸ್ ಡಿಯರ್ ಬತ್ತೇರು ಅಲ್ಲ ಬರ ಗೇಟ್ ದಪ್ಪು ಡಿಯರ್ ಬತ್ತೇರು ಅಲ್ಲ ಅಲ್ಲ ಬತ್ತೀನಿ ಅಲ್ಲ ಬತ್ತೀನಿ ಅಲ್ಲ ಏನ್ ನೀನ ಬೋಬೆ ಬತ್ತೀನ ಬಲ ಇಲ್ಲ ಏಪ್ರಿಲ್ ಫುಲ್ ಬಂತೀನಿ ಇನ್ ಅಡ್ವಾನ್ಸ್ ಬಲ ಐ ಕೋಪ ಬರ್ಪುಂಡು ಬಲ ಖುಷಿ ಅಲ್ಲ ಪಟಾಕಿ ಬೇಗ ಬಲ ಪಟಾಕಿ ಹಾಕಿರು ಪಟಾಕಿ ಹಾಕಿರು ಬೇಗ ಬಲ ಶೇ ಈ ಕುಲ್ಲು ತನೀಶ್ ಅವ್ಳು ಬರ್ಪುಂಡದಾಗ ಕುಲ್ಲುಗೆ ಅಲ್ಲ ಖುಷಿ ಉಂಟುಲ್ಲ ಖುಷಿ ಅಲ್ಲ ಏನ್ ಕುಂದಿರ್ತಲ್ಲ ಬೇಗ ಬಲ ಬತ್ತನ್ ಎನ್ನ ಕಾಯ್ತಲ್ಲ ತಾಯಿನ ಕಾಯ್ತಲ್ಲ ಪಟಾಕಿ ಹಾಕುವೇರು ಹಾ ನೀವೇ ಗತಿ ಆಗ ನಿದ್ರೆ ಬರ್ಪುಂಡು ವೇರ್ ಇಸ್ ಮೈ ಡಾರ್ಲಿಂಗ್ ಕಾಪುನಿಯ ಪಾಪ ಒಂಜಿ ಕಾತು ಬಚ್ಚುಂಡೈಕು ಆಯ್ತು ಕೆಬಿಂದೆ ಅವರ ಮಿತ್ತು ತಿರ್ತಿ ಬಚ್ಚುಂಡು ನಿದ್ರೆ ಬತ್ತುಂಡಲು ಜೆಪ್ಪುಜಿ ಆರ್ ಬರಂದೆ ನಾಳೆ ಓಕೆ ಬೊಲ್ಪಾಂಡ್ ಅವ ತನಿಷ್ ಬೊಲ್ಪಾಂಡ್ ಅಲೋ ಬೊಲ್ಪಾಯಿ ಐಕ್ ನಮ್ಮ ಪಾತೆರ್ನ ದಾಲ ನಾಟುಜಿ ತನಿಷ್ ಒಟ್ಟಾರ್ ಬರೋಡು ಬತ್ತೆರಾ ಇಚ್ಚಿ